అలే తారై కలేపున పొర్లుతులేంబి ఐ సబాస్ ఇల్లటి తారామిని కలయరొండ ಲೆಪ್ಪುಲೆ ವಾ ನಮ್ಮನೇಡು ಬಾರಿ ಸೊಕ್ಕು ಕಲೆಪಿ ದಾರಾಯಿ ಕಮ್ಮಿಡಿ ಕಲೆದು ಕೊರ್ಪೆ ಇತ್ತ ಏರೆ ಏತು ಒಂಜಿ ದಾರಾಯಿ ಕಲೆನಿಗೆ ₹1 ಮೇ ಎನ್ಮನೆಡು ಕಲೆದು ಕೊರ್ಪೆ ನಿಕ್ಲೆ ಒಂಜಿ ತಾರಾಯಿ ಎನ್ಮನೆಡು ಕಲೆದು ಕೊರ್ಪೆ ಬಾರಿ ಕಮ್ಮಿಡು ಆಪುಂಡು ರೇಟ್ ತೂಲಿ ಬಾರಿ ಸೊಕ್ಕು ಕಲೆ ಒಂದುಲ್ಲೆ ಏಡ ಬರ ತಾರಾಯಿ ಉಂಡು ಅಕ್ಲೆಗ್ ಶೇರ್ ಮನ್ಪುಲಿ ಅಕ್ಲೆಗ್ ಎತ್ತೊಡು ಕಮ್ಮಿಡಿ ಅಕ್ಲೆಗ್ ತಾರಾಯಿ ಕಲೆದು ಕೊರ್ಪಿನ ಜನ ಉಂಡು ಪಲ್ಲೆ ಐ ಸಬಾಸ್ ರೇ ತೂಲಿ ತೂಲಿ ಕಲೆಪುನ ಪೊರ್ಲು ತುಲಿ ಇಂಚಿನ ಉಲ್ಲ ಮಾರ ನಮ್ಮ ತುಳುನಾಡು ಎತ್ತ ಇಂಚಿನ ಪೂರ ಕೊಡುದೀನಿ ಅಣ್ಣ ಬೇಗ ಕಲೆಯಲ್ಲಿ ಕಜಿಪುಗು ತಾರ ಇಜ್ಜಿ ಬೇಗ ಕಲೆಯಣ್ಣ ಬೇಗ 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 ಕಲೆಯಲ್ಲಿ ಇಂಜಿನಿ ಈತು ಲೇಟ್ ಮಾಡ್ತಾರ್ರಿ ಇಂಚ ಬೇಗ ರಪ್ಪ ಅವಡು ರಪ್ಪ ಕಲೆದು ಕೊರ್ಲಣ್ಣ ಕಾತೊಂದಿಲ್ಲ ಮುಂಚೆ ಸಣ್ಣ ಆತನಿಗೆ ತಾರ ಒಂಜಿ ಪಾಡ್ ನಾನು ಬೇಗ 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 ಬೇಗವೇ ವಾ ಅವಸ್ಥೆ ಸುರ್ಲೆ ಸಾಬಾಸ್ ರೇ ಬಾರಿ ಸೊಗು ಕಲಪಿ ಬರ್ಪುಜಿ ಬರ್ಪುಜಿ ಅಬ್ಬಾ ಹಾಂ ಅಮ್ಮ ತಾರಾಯಿ ಜಿಂಟು ಕಲೆ ಒಂದುಲ್ಲೆ ಕಜಿಪುಗು ಜಿಂಟು ಕಲೆ ಒಂದುಲ್ಲೆ ತಾರಾಯಿ ಆಗಿದೆ ತಾಯಿ ಕಲೆ ದಿಬ್ಬುನಿ ಎಲ್ಲೆಗೆ ಆರು ಕಲೆ ತಿಜೇರಿ ಬೇ ಕಲೆ ಒಂದಿಲ್ಲ ತಾ ನೇಮಗ ಒಂದು ಕೋರ್ದಾಜ್ ಅವರತ ಕಲೆ ಆಡಿ ಕಲೆ ಆಡಿ ಕಲೆ ಆಡಿ ಕಲೆ ದೀಲವಾ ಎಲ್ಲ ಕಜಿಪುಗ ಸುಕ್ಕ ಅನ್ಪುಗ ಕಲೆ ಬುತ್ತುಲಿ ಸರಿ ತೂಲಗೆ ತಿರ್ಗಾ ತಿರ್ಗಾ ದಿತ್ತುಂದಿಲ್ಲಿ ಪಟತ್ತಿ ವಿಡಿಯೋ ಅಲ್ಲ ಆ ಕಲಿಪುನ ತೈತ ಬದಲಿ ಅರೆ ತೂಪಿ ಬೀರ ತೂಪುಂತಿಲ್ಲಗೆ ಅವಳೆ ಕೊಡೋದಿಲ್ಲ ಮೇ ಯಬೋ ಕಣ್ಣು ಇಂಜ ಮೇನಿಟ್ಟು ಮಲ್ಲದೋಜು ನಿನ್ನ ಅಲ್ಲ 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 ಬೀರಗಾಲಿ ಮಿತ್ತುಕೊಳೋದಿಲ್ಲ ಮೇ ದೊಡ್ಡ ನೆನಪಿರುತ್ತೆ ತುಲ
ಬೇಗ ಕಾಣೋದಿಲ್ಲ ಮಿತ್ತು